ಸುರೂತ ವರ್ಷದ ಎರ್ಮಾಳದ ತೆಂಕಬಡ ಜೋಡುಗರೆ ಕಂಬಳ ಕೊಟ್ಟಾಡು ಬಳ್ಳದ ಮಲ್ಲ ವಿಭಾಗಡ್ ಫೈನಲ್ ಪ್ರವೇಶ ಮಲ್ತೇರು ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ ನಿಂಚ ಟೀಮ್ ದಾಖಲು ಮಾತಾಡಲು ಒಳ್ಳೆರು ಸರ್ ಅಭಿನಂದನೆಗಳು ಪನ್ಲೆ ರಡ್ಡು ಪಾತ್ರ ಸುರೂತ ವರ್ಷದ ಎರ್ಮಾಳದ ಕಂಬಳ ಫೈನಲ್ ಪ್ರವೇಶ ಮಲ್ತಾರೆ ಎಂಚ ಥ್ಯಾಂಕ್ ಯು ಸರ್. ಸುರುತ ವರ್ಷದ ಎರ್ಮಾಳದ ಕಂಬಳ ಎರ್ಮಾಳದ ಕಂಬಳ ಎಂಕುಲು ಇಪ್ಪುನ ಎಂಕಲ್ನ ಸಂಸ್ಥೆದ ಮುಟ್ಟನೆ ಉಂಡು ಎಂಕಲ ಕಂಪೆನಿದ ಮುಟ್ಟನೆ ಉಂಡು ದಾನಿಡ್ ನಮ್ಮನ ಬೇಲೆ ಅವಲೆ ಇಪ್ಪುನ ಹಿಡ್ದಾರ ಮುಟ್ಟದಲ ಕಂಬಳ ಹೊಸ ವರ್ಷ ಬೊಕ್ಕ ಎಂಕಲೆಗೊಂದು ಮಸ್ತ್ ಮುಟ್ಟದ ಕಂಬಳ ಸುರುತ ವರ್ಷದ ಕಂಬಳ ಮಸ್ತ್ ಪೊರ್ಲುದ ಕಂಬಳ ಮಸ್ತ್ ಎಡ್ಡೆ ಇತ್ತಂಡು ಬೊಕ್ಕ ಎರ್ಲು ಫೈನಲ್ ಪೋಯ ಮಸ್ತ್ ಖುಷಿಲ ಆತಂಡ್ ಎಂಕಲೆಗ್ ಏತುಂದ್ ಮಲ್ತ ಕರೆನ ತಿಕ್ಕಿಜಿ ಎಂಕ್ ಮಾತ ಎನ್ನ ಕಂದೆ ತಕುಲ್ ಪುರ ಪಂಡೆ ಒಂಜಿ ಕರೆದ ಎತ್ತು ಜಾರಂದ್ ಅಂಡ್ಲ ಎರು ಬೋಡನ ಕರ ಪ್ಲಸ್ ಕರೆ ತಿಕ್ಕಿದಿನೇ ಇಜ್ಜಿ ಒಂಜಿಲ ಜತ್ತಿ ಕರೆ ತಿಕ್ಕಂಡ ಎಂಕ್ಲೆ ಒಂಚೂರು ಪ್ಲಸ್ ಆಪಂಡು ಸೆಮಿ ಫೈನಲ್ ಕರೆ ತಿಕ್ಕಿದಿಜ್ಜಿ ಕರೆ ಇಜ್ಜಿಂಡ ಎರು ಪಾರ್ಯ ಮರ್ಯಾದೆ ಹೊರ್ತ ಫೈನಲ್ ಬತ್ತ ಮಸ್ತ್ ಖುಷಿ ಆವೊಂದು ಎಂಚೆತ್ತನ್ ಮುಲ್ಪದ ಫೈಟ್ ಎಂಚೆತ್ತನ್ ಫೈಟ್ ಪಂಡ ಮುರಣಿಡ್ಲ ಜಾಸ್ತಿ ಫೈಟ್ ಏನಿ ಮುರಾಣಿ ಅಪಂಡ ಈ ಪಂಚದೆ ಮುರಾಣೆ ಬಂದಿತ್ತೆ ಪನ್ನಗ ಮಸ್ತ್ ಒಂಜಿ ಇಪ್ಪುನೆ ಒಂಜಿ 10-16 ಜೊತೆ ಇರ್ಲು ಐಕುಲು ಎಡ್ಡೆ ಫೈಟ್ ಓವುಲ ಕರ್ರೆ ಓವು ತಿಕ್ಕಂಡು ಐಕ್ ಒಂಚೂರು ನಿರ್ಣಾಯಕ ಆಪುಂಡು ಇಕಲಿಕ್ ಮಾತ ಸರ್ಲ ಫೈಟೇ ಮಸ್ತ್ ಇಕುಲು ಗ್ಯಾಪ್ ಡಿಫರೆನ್ಸ್ ಹಾಕದ ಅಂದಾಲಚ್ಚು ಸೆಮಿಫೈನಲ್ ಆಜಿ ಪಲ್ಸಡ್ ಏರು ಹಾಕಿಲ್ಲ ನಂದಳಿಕೆ ಎದುರು ಆಜಿ ಪಲ್ಸಡ್ ಏರು ಹಾಕಿ ಫಿನಿಶಿಂಗ್ ಜಾಸ್ತಿ ಫಿನಿಶಿಂಗ್ ಏರು ಪಾರ್ಯ ಮೆಡ್ಲ್ ಆವರ್ ಎತ್ತಂಡು ಆ ದೇವರನ ಆಶೀರ್ವಾದ ಎರ್ಲು ಮೆಡ್ಲಾಂಡ್ ಮಸ್ತ್ ಖುಷಿ ಆವೊಂದು ಟೀಮ್ ದಾಖಲ ಎಫರ್ಟ್ ಗಿಡ ಪನ್ನರ ಬಗ್ಗೆ ಎರಡು ಪಾತೆರ ಟೀಮ್ ದಕ್ಕಲ ಎಫರ್ಟ್ ದಾದೆ ಟೀಮ್ ದಕ್ಲು ಎಡ್ಡೆ ಮಲ್ತದು ಅಕಲ್ನಕಲ್ನ ಬೇಲೆ ಹಾಕ್ಲೊಕ್ಕಳು ಮಲ್ಪೇರು ನಮ್ಮ ಒಂಜಿ ಫೈಟ್ ದ ಟೀಮ್ ಬನ್ನಾಗ ಕೊಡೊಂಜಿ ಫೈಟ್ ತನಕ ಮಸ್ತ್ ಹೊಂದಾಣಿಕೆ ಮಲ್ತ ಪಾತೆರ್ದು ನಮ್ಮನ ಏರು ಇತ ಫೈಟ್ ಉಂಡು ಪಾತೆರ್ದು ಮಾತ ಜನಲ್ಲ ಒಂಜಿ ಏರುತ ಬೇಲೆ ಮಲ್ಪೇರು ಎಡ್ಡೆ ಮಲ್ತದು ಕೋಆರ್ಡಿನೇಷನ್ ಮಂತದು ಒಂಜಿ ಫೈನಲ್ ಬರ್ಪುಂಡು ಪಂಡ ಈತ್ ಕಿಂಜ ಸುಲಭ ವಿಷಯ ಆತ್ ಮಾತೆರ್ನಲ್ಲ ಎಫರ್ಟ್ ಉಂಡು ಮಾತೆರ್ಲ ಒಂಜಿ ಎಣ್ಣೆ ಪೂಜನೆ ಪತ್ತಿನ ಅಕ್ಕಲು ಒಂಜಿ ಹದೋಡು ಪೂಜನಲ್ಲ ಒಂಜಿ ಲಾಯ್ಕ್ ಮಲ್ತ ಪೂಜನಲ್ಲ ಎರುತ ಕಾರ್ಬರ ಸಡಿಲ ಅದು ಪೂಜಲಲ್ಲ ಒಂಜಿ ಮಸ್ತ್ ಡಿಫರೆನ್ಸ್ ಉಂಡು ಎಡ್ಡೆ ಮಲ್ತ ಎಣ್ಣೆ ಪೂಜುವೆರು ಮರ ಕಟ್ನಕ್ಲು ಎಡ್ಡೆ ಮಲ್ತ ಮರ ಕಟ್ಟುವೆರು ಗಿಡವನ ಜೋ ಬುಡ್ದು ಗಿಡವೇ ಎರು ಫೈನಲ್ ಬರ್ಡೊಂದಾಂಡ ಈ ಸಲ ಬೆಚ್ಚಿ ಗಿಡವೇ ಲಾಸ್ಟ್ ಯಾನ್ ತೂನಗ ವಿಡಿಯೋ ಬತ್ತ ತೂಪನು ಪ್ರತಿಕ್ ಎನ್ನಿದಿನ ಇಜ್ಜಿ ಎನ್ನೇರು ಮಿತ್ ಫೈನಲ್ ಬಟ್ಟದನದು ಆ ಅಡೆ ಪೋದು ತಿರ್ಗುದು ಬಟನ್ ಇತ್ತ ಲೈಟ್ ತಗೊಂದಲ್ಲಿ ಬಟನ್ ಮಿತ್ ಪೋತಾನಂತೆ ಅಂಚ ಆ ಸೈಡ್ ಲೈಟ್ ಏರ್ಲು ಫಿನಿಶಿಂಗ್ ಬಾಕಿಲ್ ಏರ್ಲು ಪಾರ್ದೆ ಆಜಿ ಪಲ್ಸಡ್ ಏರು ಫೈನಲ್ ಬೈದು ನನ್ನ ತೂಡು ಏನ ಫೈನಲ್ ಏನ ಮಲ್ಪ ಒಂಜಿ ಟೀಮ್ ಒಂಜಿ ಖುಷಿ ಏರು ಪಾರ್ನ್ ದಲ ಗಿಡವನ ಎಲ್ಲ ಸೋಕ್ ಗಿಡ ಏರು ದಾಲ ಆಯ್ತಲ್ಲ ಸಮಸ್ಯೆ ಇಜ್ಜಿ ನನ್ನ ಹೊಸ ಕಂಬಳ ಬಾರಿ ಬಾಲ ಆಯ್ತು ಅವೊಂಜಿ ಸೈಡ್ ಪಂಡ್ರನೆ ಇಜ್ಜಿ ಬಾರಿ ಪೊರ್ಲುದ ಕರೆಲ ಬಾರಿ ಸೋಕುದ ಪೊರ್ ಅರೇಂಜ್ಮೆಂಟ್ ಬಾರಿ ಸೋಕುದ ಅರೇಂಜ್ಮೆಂಟ್ ರೋಹಿತನ ನಂಜಿ ಅವೊಂಜಿ ಬಾರಿ ಆಯ್ತು ಒಂಜಿ ವಿಷಯ ಇಜ್ಜಿ ನಮ್ಮ ಟೀಮ್ ದಲ ದಾಲ ಒಂದಿಜ್ಜಿ ಗಿಡವನ ಒಂಜಿ ಸೋಕ್ ಗಿಡ ಏರು ದಾಲ ಒಂಜಿ ಐತ ವಿಷಯ ದಾಲ ಪಾತೆರ್ ಇಜ್ಜಿ ಕಂಬಳದ ಯಾನ್ ತೂಯಿನ ಮಟ್ಟಡ್ ಇದ ಮುಟ್ಟ ಏತ್ ಕಂಬಳ ಈತ್ ಪೊರ್ಲುದ ಕಂಬಳ ಓಲ್ಲೆ ಇಚ್ಚಿ ನೀರು ನೀರಲು ಏತ್ ತಂಪುದ ಜಾಗ ನನ್ನ ಅಂಚಿ ಪುರ ಪೋಣ ಅಂಚಿ ಕಂಡಲು ನಲ್ಲ ಉಲ್ಲ ரெண்டு சைடு ಟ್ಯಾಂಕ್ ಟ್ಯಾಂಕ್ ಉಂಡು ರಡ್ ಸೈಡ್ ಎತ್ಲ ನೀರ್ ಪಾಡೋಲಿ ಬೊಕ್ಕ ಮರಕುಲುಲ್ಲ ಬೊಕ್ಕ ಎಡ್ಡೆ ಜಾಗ ಈತ್ ಶೋಕು ಈತ್ ಜಾಗಿತ್ತಿನ ಎರ್ಲೆ ಕಟ್ಟರೆ ಜಾಗಿತ್ತಿನ ಕಂಬಳ ಓಲ್ಲೆಚ್ಚಿ ತಂಪುದ ಜಾಗ ಎಡ್ಡೆ ಎರ್ಲೆ ನಡಪರೆ ಜಾಗ ಅದೆಲ್ಲ ಕಾರ್ ಕಂತುಂಡು ಕಲ್ ಕಂತ ಒಂಚೊಲಿ ಬಾರಿ ಎಡ್ಡೆ ಕರೆ ಮಸ್ತ್ ಪೊರ್ಲ ಆತನ ಕರೆಲ ಮಸ್ತ್ ಖುಷಿಟು ಮಾತ ಎರ್ಮಾಳಿದಕ್ಕಳು ಮಾತ ಒಟ್ಟಾದ ಖುಷಿಟು ಮಂದಿನ ಕಂಬಳ ಮಸ್ತ್ ಎಡ್ಡೆ ಆತನ ಎಂಕ್ಲಿಗೆ ಮಸ್ತ್ ಖುಷಿ ಆಂಡ್ ಕಂಬಳ ಬಾರಿ ಎಡ್ಡೆ ಕಂಬಳ ಅಂದ ಪೂರ ವಿಷಯಲ್ಲೇ ನಂಬರ್ 1 ಕಂಬಳ ಎನ್ನ ಲೆಕ್ಕೋಡು ಸರ್ ಒಂಜಿ ಪ್ರಶ್ನೆ ಇತ್ತೆ ಬಳ್ಳದ ಮಲ್ಲ ವಿಭಾಗಡ್ ಲೀಡಿಂಗ್ ಡೊಲ್ಲರ್ ನಕ್ರೆದ ನಿಖಿಲ್ನ ಇರುಲ್ಲ ಕೊಳಕೆದ ಇರುಲ್ಲ ಪುದರ್ ಬೇತೆ ಪುದ ಅಡಿಗಿಡಪ್ಪಾರ ಕುದಿ ಮಲ್ಪನೆಗೆ ಎನ್ನದಿತ್ತಾರ ಸರ್ ಪಂಡ ಈ ಸರ್ತಿ ಎಂಕ್ಲ ಲೀಡಿಂಗ್ ಬರ್ಪ ಪಂಡ ಪೋಯ್ ಸರ್ತಿಲ ನಿಖಿಲ್ ಟಫ್ ಟು ಟಫ್ ನೆಕ್ ಟು ನೆಕ್ ಫೈಟ್ ಕೊರ್ತಿತ್ತಾರೆ ಅಪಗ ಎಂಚ ಎತ್ತಿನ ಒಂಜಿ ಪರಿಸ್ಥಿತಿ ಇತ್ತೆ ಎಂಚ ಉಂಟು ಪರಿಸ್ಥಿತಿ ಎನ್ನ ವೈಯಕ್ತಿಕ ಪನ್ಪುಣಿ ನಾನು ಎಂಕ್ ಎರು ನಮ್ಮನ್ನ ಗಿಡವಂತಿಪನ ಎರು ಗ್ಯಾರಂಟಿ ಈ ಸರಿ ಎಡ್ಡೆ ಪಾರ್ ಒಂದೇ ಇತ್ತು ಎನ್ನ ಕುದಿಟ್ಟು ಬನ್ನ ಎನ್ನ ಎಕ್ಸೆಪ್ಟೇಷನ್ ದಾತಿ ಎರು ಪಾರ್ದಿನ ಇಚ್ಚಿ ನಮ್ಮನ್ನ ಇರು ನಿಜವಾದ ಪದ್ಮೂಜಿ ಪೋಯ್ಸರ್ ಇಲ್ಲ ನಮ್ಮ ಪದ್ಮೂಜಿ 20-22 ಪೂರ ಬಾರುವಂತ ಈ ಸರಿ ಆತ್ಮಲ್ಲ ಇರು ರೇಸ್ ಬತ್ತಿನೇ ಇಜ್ಜಿ ದಾದನ ಗೊತ್ತಿ ದೊಂಬ ಇಂಚನ ದಾದನ ಗೊತ್ತಿ ಎರು ನಕ್ಕು ಫೈಟ್ ಎರು ಸೈಡ್ ದೇರ್ಕು ಹಾಕು ನಾತಿ ಎರು ಪಾರು ಎನ್ನ ಮಸ್ತ್ ಎನ್ನ ಸ್ಪೀಡ್ ಎರು ನನ್ನ ಪಾರಡು ನಿರೀಕ್ಷೆ ಇತ್ತನೆ ಎನ್ನ ಫಸ್ಟ್ ಎರು ಕಟ್ಟೋಡು ದುಂಬುಲ ಎಂಕ್ ಬಾರಿ ಒಂದಿತ್ತು ಎರು ಈ ಸರ್ ನಮ್ಮನೆ ಎರು 11.08 ಎಂತ ಐತೆ ರೇಂಜ್ ಪಾರಡು ಒಂದು ಎನ್ನ ಆಸೆ ಇತ್ತು ಇವರು ಆತ ಪಾರದಜಿ ಅಂಡ್ಲ ವಿನ್ ಆತಂಡು ವಿನ್ ಅಂಡ ಯಾವ ಎಂಕ್ಲೆ ಬಕ್ಕ ದಾಲೆ ಬಡ್ಸಿ ಎರು ಎದುರ್ದ ಎರು ತೂದು ಪಾರ್ನಲ್ಲ ಯಾವ ಎರು
ಇವರು ಫೈನಲ್ ಬತ್ತಂಡ ಯಾವು ಅವು ಎಂಕಲ್ನ ಆಚೆ ಇವರು ಪಾರದ ವಿನ್ ಆತನ ಮಸ್ತ್ ಖುಷಿ ಉಂಡು 13 13 14 ಕಂಬ್ಲ ಆಡ್ತೋಡು 11 ಕಂಬ್ಲಾಡ್ ಮೆಡ್ಲಾಡ್ ಇನ್ನಿತ ಫೈನಲ್ ನನ್ನ ತೂಡ್ ದಾದ ಬಂತ ಟೀಮ್ ದಾಖಲೆ ಪನ್ಲೆ ಪ್ರೀತಮ್ ರೊಟ್ಟ ಪಾತ್ರ ಮಸ್ತ್ ಹ್ಯಾಪಿ ಪ್ರಥಮ ವರ್ಷದ ಕಮ್ನನ್ ಬರ ಅದ್ದೂರಿ ಆತ್ ಮಂದಿರಿ ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್ ಆಯ್ತು ಬಾರಿ ಎಡ್ಡೆ ಮಂದಿರ್ಗಾರೆ ಕರೆಲ್ ಎಡ್ಡೆಂಡು ವಾತಾವರಣ ಎಡ್ಲೆಂಡು ಏರು ಕಟ್ಟರ ಏರು ತಿರುಗಾರ ಪರ ಅರೇಂಜ್ಮೆಂಟ್ ಲಾಕ್ ಮಂದಿರು ನೀರು ವ್ಯವಸ್ಥೆ ರೆಡ್ ಸೈಡ್ ಎರಡು ತಕ್ಲೆ ಬಂಗಾರ ಇಜ್ಜಿ ಕೆಲವೊಂದು ಸೈಡ್ ನೀರು ಬಾಟಲ್ ಸಮಸ್ಯೆ ಇಪ್ಪುಂಡು ಒಂದು ರೆಡ್ ಆ ಕರೆ ತಕ್ಲೆಲ್ಲ ಸಮಸ್ಯೆ ಇಜ್ಜಿ ಈ ಕರೆ ತಕ್ಲೆಲ್ಲ ಸಮಸ್ಯೆ ನೀರು ವ್ಯವಸ್ಥೆ ಬಾರಿ ಲಾಕ್ ಮಂದಿರು ಎರ್ಲು ಒಟ ಶೋಕ್ ಬಾರಿ ಎಣ್ಣಿ ಎರ್ಲು ಬಂಡ ಎರಡು ಶೋಕ್ ಬಾರಂದಿಲ್ಲ ಇನ್ನು ರಾಜ ಫೈನಲ್ ಬೈದಾರೆ ಮಸ್ತ್ ಹ್ಯಾಪಿ ಮಸ್ತ್ ಖುಷಿ ಆಯ್ತು ಪನ್ನೊಂಜಿ ಏರ್ಲು ಮೆಡ್ಲ ಫಸ್ಟ್ ಕಂಪ್ಲ ಸುರ್ತ ಕಂಪ್ಲ ಮಸ್ತ್ ಖುಷಿ ಬೇರೆ ಎಂಕಲ್ನ ಕೊಮ್ಮುದಾರು ಇದು ಒಂಚೂರು ಬರ್ನ ಲೇಟ್ ಆತಂಡು ಅಂಡಲ್ಲ ಏತ್ ಬಂಗತ್ತಲ್ಲ ಬೇಗ ಬೈದೇರು ಎರು ಮೇರು ಕೊಮ್ಮು ಉರ್ಪುನ ತೂದೆ ಪಾರ್ನ ನನ್ ಗೊತ್ತು ಜರ್ಲು ಮೇರು ಎಕಡೆ ಪನೊಂತೇರಿ ಯಾನ ಆಪೆದ ತೂತೀನಿ ನಮ್ಮನ ಎರು ಪಿರ ತಿಂದೆ ಬೊಕ್ಕ ತೂನಾಗ ಲೈಟ್ ಅಗಲ್ ಆತ ಜಿನ್ ತೂದ್ ಬೊಕ್ಕ ನಮ್ಮನ ತೂನ ನಮ್ಮನ ಲೈಟ್ ಆತನ ಬಂತೇರಿ ಅಂಚ ಮೇರು ಕೊಮ್ಮುದಾರನ ಕೈಟ್ ಎಪ್ಪುನ ಎಂಕಲ್ಲ ಮಿತ್ ಮಂಜಟೇರಿ ಅಂದ್ರೆ ಎರು ಬಾರ್ನ ಟೈಮ್ ಬೈದೇರ್ ಲೇಟ್ ಅಂಡಲ್ಲ ಎರು ಕಾರ್ಯಕ್ರಮ ಟೈಮ್ ಬೈದೇರಿ ಪನ್ಲೆ ಎಂತ ಉಂಟು ಟೀಮ್ ಸೇರಿದ ಬಾರಿ ಖುಷಿ ಆತನ ಹಾ. ಅಂಜದ ಟೀಮ್ ಬಾರಿ ಹಿಂದಿಟ್ಟುಲ್ಲ ಅಂದೆ ಮತ್ತೆ ಓಕೆ ಹಿಂದಿತ್ತು ಚೊರುತ ವರ್ಷದ ಎರ್ಮಾಳದ ಕಂಬ್ಲಾಡ್ ಫೈನಲ್ ಪ್ರವೇಶ ಮಲ್ತನ ನಕ್ರೆ ಮಾದ್ರ ನಿವಾಸ ಟೀಮ್ ದಾಖಲ ಪಾತರ ನಕ್ರೆ ದಾಖಲೆ ಬೇಕಾ ಕೊಳಕೆ ದಾಖಲೆ ಕಂಬೈಂಡ್ ಅದು 11 ಮೆಡ್ಲ್ ಅಂಡ್ ಇಟ ಮಟ್ಟ 11 ಮೆಡ್ಲ್ ಇನ್ನಿಲ್ಲ ಫೈನಲ್ ಪ್ರವೇಶ ಮಲ್ತೇರು ನನಾದ ಮೆಡ್ಲ್ ಔಟ್ ಸರ್ ಥ್ಯಾಂಕ್ ಯು ಸೊ ಮಚ್ ಶುಭ ಔಟ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು